ಮರಿಯಲ್ದಪ್ಪ ಒಂದೇನು ಮಲ್ಪೊಲಿ ಅಥವಾ ಒಂದೇನು ಮಲ್ಪೊಲಿ ಅತ್ತಂದಾಣ ಒಂದರ ಡೆವಿನ್ಲ ಮಲ್ಪೊಲಿ. ನಮಸ್ಕಾರ, count and cook ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ. ನೆಕ್ಲೆ ವಿಡಿಯೋ ಇಷ್ಟ ಆಯ್ನಲ್ಲ ಲೈಕ್ ಕೊರ್ರೆ ಖಂಡಿತವಾದ್ಲ ಮರೆಪಡೆ, ಅಂಚನೆ ದೋಸ್ತಿ ಆಡ್ಲೇಡ ಶೇರ್ಲ ಮಲ್ಪಲೆ ಚೂರ್ಲ ಪೊರ್ತು ವ್ಯರ್ಥ ಮಲ್ಪದ ಅಟ್ಟೆಲ್ ಸಮರ್ಗ. ಇತ್ತೆ ಬೇತೆ ಅಟ್ಟಿಲ್ದಲಕ್ಕನೆ ಏನಿಲ್ಲ ಮಸಾಲೆನ್ ಪೊತ್ಪುಗ ಐಕ್ ಬಡಾದ ಇಂಚಿನ ಒಂಜಿ ಬಣಲೆಡ್ ಒಂಜಿ ಕಪ್ ಏಲಕ್ಕಿ ತಂಲೆ, ಒಂಜಿ ಸ್ಟಾರ್ 10 ಏಲಕ್ಕಿ 10 ಲವಂಗ ಅಂಚಿನೆ 2 ಇಂಚಸ್ ತಾತ್ ಚಕ್ಕೆ ಪಾಡ್ದು ಒಂತೆ ಪೊರ್ತು ಲಾಯ್ಕ್ ಪೊತ್ಪ್ಲೆ, ಒಂಜಿ ಎಲ್ಲಿಯ ಚಿಮ್ಚೆಡ್ 10 ನಾತ್ ಎಡ್ಡೆ ಮುಂಚಿ, ಒಂಜೆರೆ ಮಲ್ಲ ಚಮಚೆಡ್ 10 ನಾತ್ ಕೊತ್ತಂಬರಿ, ಒಂಜೆರೆ ಎಲ್ಲಿ ಚಿಮ್ಚೆಡ್ 10 ನಾತ್ ಬೀರ್ದರಿ, ಇತ್ತೆ ಗೆಂತದ 25 ಬ್ಯಾಡ್ಗೆ ಮುಂಚಿ ಒಂದು ಭಯಂಕರ ಖಾರದ ಅಟ್ಟಿಲ. ಮುಜೆ ಮಿನಿಟ್ಸ್ the video ಈ ತುಂಬೆ ದರಡ ವಿಡಿಯೋ ಇಷ್ಟ ಆತನಂದ ಅರ್ಥ ಲೈಕ್ ಕೊರ್ದು ದೋಸ್ತಿ ಆಡ್ಲೇಡ ಶೇರ್ಲ ಮಲ್ಪೆ. ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೊನೆಡ್ಲ ಘಮಘಮ ಘಮಘಮ ಬನ್ನಗ ಬಣಲೆ ಜಾವದ ಒಂತೆ ಬೆಪ್ಪು ಉಪ್ಪನಗನೆ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡ್ ದೇತನ್ಲೆ. ಇತ್ತೆ ಚೂರ್ಲ ಪಸೆತಂಶ ಉಪ್ಪಂದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಜರಿ ಜರಿ ಪುಡಿ ಮಲ್ಪ್ಲೆ. ಇತ್ತೆ ಒಂಜಿ ಇಲ್ಲಿ ಚೆಂಚದಾತ ಮಂಜಲ್, ಒಂಜಿ ಇಂಚಿದಾತ ಒಟ್ರಾಸಿ ಮುರ್ದಿತ್ತಿನ ಶುಂಠಿ, ಒಂಜಿ ಕಂಡೆದಾತ ಬೆಳ್ಳುಳ್ಳಿ ಪಾಡ್ಲೆ. ಪುಲಿಕ್ 2 ಮಲ್ಲ ಚೆಂಚೆಡ್ 10 ನಾತ್ ವಿನೆಗರ್ ಮೈತದ, ಕಡವೇರೆ ಬೋಡ್ಪನಾತ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡಲೆ. ಇಂಚಿನ ಒಂಜಿ ಮಲ್ಲ ಬಾಜನಡು ಒಂಜಿ ಕಿಲೋ ತಾತ ಪಂಜಿದ ಮಾಸ ದೆತ್ತೊನ್ಲೆ ಪಕ್ಕ ಈ ಪೊರ್ತುಡು ರಡ್ಡಿ ಎಲ್ಲಿಯ ಗೀಸೆ ಚಮಚದಾತ ಉಪ್ಪೆರ್ಕ್ಲೆ. ಇತ್ತೆ ಒಂತೆದುಂ ಅರೆದಿನ ಮಸಾಲೆನ್ ಸಂಪೂರ್ಣ ಪಾಡ್ಲೆ ತುರತ್ತದ ನೀರ್ ಮೈಪುನಿ ಬೊಡ್ಚಿ. ಇತ್ತೆ 10 ಉದ್ದ ಮುರ್ದಿತ್ತಿನ ಚಿತ್ತಿನ ಕಾಯಿ ಮುಂಚಿ 4 ದಂಟದಾತ ಬೇಸೊ ಪಾಡ್ದು ತೂ ಚಾಲ್ ಮಲ್ತದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಹದಾ ತೂಟು ಲಿಡ್ ಪಾಡ್ದು 40 ನಿಮಿಷ ಬೇಪಲೆ. ಸುಮಾರು 40 ನಿಮಿಷ ಆಯ್ ಬಕ್ಕ ಮುಚ್ಚಳ ದೆಪ್ಪಲೆ ಬಕ್ಕ ನನದ ಬೇಲೆ ಮಕ್ತದ ಈ ಪಸೆತಂಶನು ಆಜಾವನ. ಇತ್ತೆ ರುಚಿ ತೂದು ಬೋಡುತ್ತಿನಲ್ಲ ಉಪ್ಪಿರ್ಕೊಲಿ, ಉಪ್ಪು ಒಂತೆ ಕಡಿಮೆ ಉಂಡು ಐಕ್ ಅರ್ಧ ಎಲ್ಲಿಯ ಚೆಂಚದಾತ ಉಪ್ಪಿರ್ಕೊಂದುಲ್ಲೆ ಬಕ್ಕ ರೋಸ್ಟ್ ಆವ ಮುಟ್ಟ ಮಕ್ಕಡಾಪಣ. ಇತ್ತೆ ಲಾಯ್ಕ್ ರೋಸ್ಟ್ ಆದ ಬೇದನತೆ ನನದಾಲ ಇಜ್ಜಿ ಸ್ಟವ್ ಬಂದ್ ಮಲ್ಪಲೆ. ಇತ್ತೆ ರಪಕ್ಕ ಒಂಜಿ ಮಸಾಲೆ ಮಲ್ಪಗ ಐಕ್ ಬಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡ್ ಗೆಂತದ ಇರುವ ಕಾಯಿ ಮುಂಚಿದೆ ತನ್ಲೆ. ಒಂದು ಕಂಡಾಬಟ್ಟೆ ಖಾರದ ಅಟ್ಟಿಲ್ ಮಾರೆ ನಿಕ್ಲ್ ಖಾರ ಜಾಸ್ತಿ ತಿನ್ಪು ಜರಡ ಈ ಅಟ್ಟಿಲ್ ಮಲ್ಪುನೇ ಬೊಡ್ಚಿ. ಪಕ್ಕ ಒಂಜಿ ಇಂಚಿದಾತ ಒಟ್ರಾಸೆ ಮುರ್ದಿ ತಿನಂಚಿತ್ತಿನ ಶುಂಠಿ ಪಾಡ್ಲೆ, ಒಂಜಿ ಕಂಡೆದಾತ ಬೆಳ್ಳುಳ್ಳಿ, ಪಕ್ಕ ಕಡೆವನಗ ಪನೀತ್ ನೀರು ಗಲಸದ ಕಡೆಲೆ, ಕಡೆದಿನ ಸಣ್ಣ ಆಯ್ಜಿಲ್ಲ ಮಲ್ಲೆಜ್ಜಿ. ಇತ್ತೆ ಇಂಚಿನ ಒಂಜಿ ಪ್ರೆಷರ್ ಕುಕ್ಕರ್ಡ್ ಒಂಜಿ ಕಿಲೋ ತಾತ ಮಾಸದ ರಾಜ ಆಯ್ನ ಪಂಜಿದ ಮಾಸದ ತೊಂದ್ಲೆ. ಇತ್ತೆ 2.5 ಎಲೆ ಗೀಸೆಲ್ ಚಮಚದಾತ ಉಪ್ಪು ಯಾವೋ ಬಕ್ಕ ಒಂಜಿ ಎಲೆಯ ಗೀಸೆಲ್ ಚಮಚದಾತ ಮಂಜಲ್ ಪಾಡ್ಲೆ. ಇತ್ತೆ ಒಂತೆದುಂ ಅರೆದಿನ ಮಸಾಲೆ ಉಂಡತೆ ಅವೆನ್ ಸಂಪೂರ್ಣ ಪಾಡ್ಲೆ. ಅವು ಅತ್ತಾ ಬಂದೆ 10 ಉದ್ದ ಮೂರ್ತಿ ತಿನಂಚಿತ್ತಿನ ಕಾಯ್ಮಂಚಿ ಪಾಡ್ಲೆ. ಇನಿ ನಮಕ್ ಚೀಪೆದ ಪರ್ಬತ್ ಖಾರದ ಪರ್ಬ ಒಂಜಿ ಮಲ್ಲ ಚಮಚೆಡ್ 10 ನಾತ್ ಇಲ್ಲಡೆ ಪುಡಿ ಮಲ್ದಿ ತಿನಂಚಿತ್ತಿನ ಗರಂ ಮಸಾಲೆದ ಪುಡಿ, ಒಂಜಿ ಮಲ್ಲ ಚಮಚೆಡ್ 10 ನಾತ್ ಕಡು ಸೋಯಾ ಸಾಸ್, ಅಂಚನೆ ಒಂಜಿ ಮಲ್ಲ ಚಮಚೆಡ್ 10 ನಾತ್ ವಿನೆಗರ್ ಮೈಪ್ಲೆ. ಅರೆದಿನ ಬ್ಲೆಂಡರ್ ಜಾರಡೆ ನೀರು ತುರತ್ ಮೈಪ್ಲೆ ಬಕ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ದಾಯಪಂಡ ಬೇಪಾವನಗ ಅಡಿಪತ್ತೆರೆ ಬಲ್ಯತೆ. ಯಾನ್ ಮಕ್ಪನಗ ಕ್ಯಾಮರಾದ ಆಟೋ ಫೋಕಸ್ ಮಿತ್ ತಿರ್ತ್ ನಲ್ತೊಂದುಂಡು ಮಲ್ಲೇಜಿ ನಡಪುಂಡು. ಬೇಪಾವನಗ ಅಡಿ ಪಸಂಡ ಏರೆ ಬೋಡಿ ಐಕ್ ಒಂತೆ ಜಾಸ್ತಿ ನೀರು ಮೈತೊಂದುಲ್ಲೆ ಬಕ್ಕ ಮುಚ್ಚಳ ಪಾಡ್ದು ತೂ ಚಾಲ್ ಮಲ್ತದ 4 ಸೀಟಿ ಮುಟ್ಟ ಬೇಪಲೆ. 4 ಸೀಟಿ ಆಯ್ ಬಕ್ಕ ಸಿಕ್ಕೆ ಐತಾತೆ ಪೊಯ್ ಬಕ್ಕ ಸ್ಟವ್ ಕುಡವರ ಚಾಲ್ ಮಲ್ಪ್ಲೆ. ನನ ಪಸೆ ಒಂತೆ ಆಜ ಮುಟ್ಟ ಈ ನಮನೆ ಮಕ್ಲೆ. ಇತ್ತೆ ಪಸೆತ ಅಂಶ ಒಂತೆ ಆಜೊಂದು ಬನ್ನಗ ರಡ್ಡ್ ಮಲ್ಲ ಚಮಚೆಡ್ ಪತ್ತುನಾತ್ ಕಾರ್ನ್ ಫ್ಲವರ್ನ್ ಒಂತೆ ನೀರ್ಡ್ ಕಲಾಡ ಒಂದು ಮೈಪ್ಲೆ ಬೊಕ್ಕ ಕೂಡ್ಲೆ ಮಿಕ್ಸ್ ಮಲ್ಪ್ಲೆ. ನೆಕ್ ಇಂಗ್ಲೀಷ್ಡ್ ಕಾರ್ನ್ ಫ್ಲವರ್ ಸ್ಲರಿ ಪನ್ಪೇರು. ಒಂದು ಪಾಡ್ನ ಉದ್ದೇಶ ಅರೆಪುನು ಒಂತೆ ದಪ್ಪ ಮಲ್ಪುನ. ಕಚ್ಪು ನಮ ತಯಾರಾತನು. ನನದಾಲ ಇಜ್ಜಿ, ಸ್ಟವ್ ಬಂದ್ ಮಲ್ಪೊಲಿ.